Guys, back to those days. ಕೋರಲಿಲ್ಲ ಮೊಳಕಲಿಲ್ಲ ಬಕ್ಕಿಲಿಲ್ಲ. ಹದಿನೈದು ಸ್ಪೀಕರ್ ಸೊ ನೆತ್ತೇನೆ ಶಾರ್ಟ್ ಆದ ವೀಡಿಯೋ ಪಾರ್ತೇನೆ ಯೂಟ್ಯೂಬ್ಡು ಆಮೇಲೆ ಇನ್ಸ್ಟಾಡ್ಲ ಪಾರ್ದೆ. ಸೊ ಒಂದು ಮಸ್ತ್ ಶೋಕ್ ಉಂಡು ಮ್ಯಾಟ್ಲ ದಪ್ಪ ಉಂಡು ಒಂದು ಬುಕ್ ಅವೆಲ್ಲ ಯೂಸ್ ಉಂಡು. నేను ಲಾಕ್ ಸ್ಮಾಲ್ ಡಕ್ నేను ತೂದಿಪ್ಪಾರ ಇಳ್ತಾಡು ಪೂರ ಶೋಕ್ ಉಂಡು. ನಿನ್ನ ಕಂತದ್ದು ಸೆಟ್ ಮಾಡಿ ಬರೀ ಕನ್ಫ್ಯೂಸ್ ಆದ್ಕೊಂಡು ಫುಲ್ ಎಂಚಂದೆ ಗೊತ್ತಾಯ್ತು. ಆ ವಿಡಿಯೋ ಮಂತನ ಎಡಿಟ್ ಮಾಡಿಬಿಡೋ ಟೈಮ್ ಇಪ್ಪುಜಿ ಏನು ಪಾಡ ಟೈಮ್ ಇಪ್ಪುಜಿ. ಸೊ ಅಂಚ ಬಂಗ ಆತನು ಒಂಜು ವರ್ಷದ್ದು ಮಂತನ ಪೂರ ವೇಸ್ಟ್ ಆಗ್ಲಿಕ್ಕೆ ಒಂದುಂಡೆ ಬಂಡಿಗೆ ದಾಲ ಪಾಡರೆ ಅವನಿಜ್ಜಿ ಅವು ಇಮ್ಸ್ಲೈತೆ ಪಾರ್ಸೆಂಟ್ ಡೌನ್ ಆಗ. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಸೊ ಇನ್ನು ವ್ಲಾಗ್ ಬಂತು ಅಂದ್ರೆ ಏನು ಮಸ್ತಿನಾಂಡು ಆ ವಿಷಯದ ಬಂಡ ಇನ್ನು ಒಂಚೂರು ಟೈಮ್ ಇತ್ತು ನಂಗೆ ಹೈಬ್ರಿಡ್ ಆವಡು ನಮ್ಮಕ್ಕ ಚೂರು ಎಲ್ಲಡೆ ಅರಿಕನ ಎರಡು ಐವಕ್ಕ ಪ್ಯಾಂಪರ್ಸ್ ತೊಂಡ್ರೆಂಡು ಅಂಚಾಯನ ಬಿಡುವಾಗಿ ಬಿದ್ದಾಡಿ ಗಾಡಿಡು ನೆದ್ದು ಪೋತೆ 2-3 ಸಲ ಅಂಚೆ ನೀತು ಬಿದ್ದಾಡಿ ಒಂದು ವ್ಲಾಗ್ ಮಂತ್ಗ ಅಂದು ಬಿಡುವ ಇರ್ಬೋದು. ಹೈಬ್ರಿಡ್ ಮಂತ್ ಬೊಕ್ಕ ಬೇಗ ಬರೋಡು ಬಾಳೆ ನೀಪ ಜೊತೆ ಅದನ್ನು ಅಂಚೆ ನಮ್ಮ ಬಿದ್ದಾಡ್ಗನ್ನ ಏರ್ಪುರ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಬಂದಿರ ಸಬ್ಸ್ಕ್ರೈಬ್ ಬಂದ್ಲೆ ನೋಟಿಫಿಕೇಶನ್ ಆವಂದಿಲ್ಲ. ಸೊ ನಮ್ಮ ಬಿದ್ದಾಡ್ಗೆ ಗೈಸ್ ಓಪನ್ ಅಂಡ್ ಬಟ್ಟೆ ಪಾರ್ಲರ್ ಜನ ಒಂದೈತೆ ಗೊತ್ತಿಸಿ ಜನ ಇತ್ತು ನಮ್ಮ ಹತ್ರ ಟೈಮ್ ಪಾಂಡ್ ರಬ್ಬರಪ್ಪ ಪಾಂಡ್ ಹೈಬ್ರೋಸ್ ಅಪ್ಪ ಮಂತೀರು ಸುಗುರ್ತದಾರನ್ನು ಬಿಡುವಾಯ್ಡುಂಡು ಪಾರ್ಲರ್ ಕೊಸತ್ತಾದನ ಅಂಚ ನನ್ನ ಚಿತ್ತ ಅಂಗಡಿಗೆ ಹೋದು. ಸೊ ಗೈಸ್ ಏನು ಇಲ್ಲಡೆ ಬರ್ತೇನು ಫ್ಯಾನ್ಸ್ ಓಪನ್ ಇತ್ತು ನಾ ಜೀರ್ಣ ಕೊಡ್ತಾರೆ ಮುಂಚೆನೇ ಬುಕ್ ಅನಿಸಿದ ಬರ್ತೇನೆ ಅಲ್ಲದೆ ತೊನಸಿ ಕೊಟ್ಟಾಂಡು ನಾನು ಭಾಳ ಲಕ್ಕಲ್ಲೊಂದು. ಸೊ ಹೈಬ್ರಿಡ್ ಅಂತ ಹೇಳ್ಕೊಂಡು ಚೇಂಜ್ ತೋರ್ಸನ್ ನಮ್ಮ ಮನೆ ಸ್ಥಳತ್ತಿನ ಪಾತಿರ್ಗ నేను చెప్పుకోపే అంచ గైస్ నేను కూడా అంచి బిదాడిని ఆ బాలినతో బరడు మర్మాలిని బర్పలిಗೆ అంచ ಗಾಡಿ ಇಚ್ಚಿಗೆ ಸೊ ಬಿದ್ರದ ಕಂಬುಲ ಪೂಡ್ ದಾದಾಪು ಒಂದು ಪೇರಾಪು ಇಚ್ಚಾಂದು ಅಂಚತ್ತೆ ಅನ್ನతో ಬರದು ಬಿದ್ದಾಡುವೆ ಭಾಳ ಲಕ್ಕದ ಇಚ್ಚಾಂಡು ചേരപ്പ ಬಿದ್ದಾಡಿನಿ ಇಟ್ಟಿದ್ದೆ. ಸೊ ಅಂಚ ನಮ್ಮ ತಾಡೆ പോയി ಬರ್ತಾರಪ್ಪ. ಗೈಸ್, ಬ್ಯಾಕ್ ಟು ದೋಸ್ ಡೇಸ್. ಕೋರಲಿಲ್ಲ ಮೊಳಕಲಿಲ್ಲ ಬಕ್ಕಿಲಿಲ್ಲ ಮುಲ್ಲೇನು ವ್ಲಾಗ್ ಬಂತು ಅವನಿತ್ತೆ ಅವಾಗ ವಿನಾಯ್ ಬುಕ್ ಐಡಿ ಬತ್ತು ವ್ಲಾಗ್ ಬಂತು. ಸೊ ನಾನೆಲ್ಲ ತಂದು ಭತ್ತ ಅಲ್ಲಿತ್ತು ಭತ್ತ ಪೋಯೆ ಅಲ್ಲಿತ್ತು ಪೋಯರಲ್ಲ ಏನು ಕೂಡ. ಸೊ ಅಂಚ ಹಾಯ್ ಏನಿತ್ತು ಚಾ ಬರೋದಿಲ್ಲ ಭಾಳ ಸಿಗ್ತಲ್ಲ ಕಡಲೆ ಉಂಟು ಗಾಯ್ಸ್. ಇನ್ನು ಫೇವ್ರೆಟ್ ಕಡಲೆ ತೊಳೆ ಜೊತೆ ಎಂತ ತಲೆ ಪುಚ್ಚೆಲ್ಲ ನಾ ಎಲ್ಲ ಸೇಮ್ ರಾಣಿ ಸೇಮ್ ಬಟ್ಟೆ ಐಕೆ ಆಯ್ತು ಅವಾಗ ಅಲ್ಪ ಇರ್ದು ಹದಿನೈದು ಸ್ಪೀಕರ್ ಅವು ಎಂಟು ಬರ ಅಲ್ಲ ಆಯ್ತು ಮ್ಯಾಟ್ 100 ರೂಪಾಯಿ ಕೊಟ್ಟು ಕನ್ನಿ
₹40 ಅಂಚೀನೊಂದು ಮ್ಯಾಟಿಗಿಂತ 120 ಕಾಲೇಜ್ 1325 ಒಂದು ಟಾರ್ಚ್ చెప్పు ನೀನೇಕು 120 ಅವು ನೆತ್ತ ಬೊಚ್ಚು ಮಗ ಬೊಚ್ಚು ಗೊಬ್ಬುನ ಪುರ ಮಸ್ತ್ ಉಂಡವು ಲಾಂಡಿ ಅಂಚಿನ ಬಾಲಿಗೆ ರಡ್ಡು ಗೊಬ್ಬನ ಪರ್ಚೇಸ್ ಬಂದೆ ಒಂಜಿ ಇದು ಬಣ್ಣ ಗಾಣಿ ಬತ್ತನ ಆರ್ಡ್ರ್ ಬಂದನ ಫ್ಲಿಪ್ಕಾರ್ಟ್ರದ್ದು ಒಂಜಿ ಕೋಡೆ ಬತ್ತನ ಸ್ಮಾಲ್ ಟಕ್ಕಂದು ಬೊಕ್ಕ ಐದುಂಬುದ ಪಿಯೋನು ಬತ್ತದ ಒಂಜಿ ಗೊಬ್ಬನ ಬಾಲೆಗೆ ಸೊ ಎಂತ ತುಷ್ಪ ವೆಂಚೊಂಡು ಪ್ರೈಸ್ಲ ಪನ್ಪೆ ಬೊಕ್ಕ ಡಿಸ್ಕ್ರಿಪ್ಷನ್ ಲಿಂಕ್ ಪಾಡ್ವೆ ಬೋಡಿತ್ತೇನೆ ಪರ್ಚೇಸ್ ಮನ್ಪುಲಿ ಫ್ಲಿಪ್ಕಾರ್ಟ್ರದ್ದು ಸೊ ನೆತ್ತೇನೆ ಶಾರ್ಟ್ ಆದ ವೀಡಿಯೋ ಪಾರ್ತೇನೆ ಯೂಟ್ಯೂಬ್ಡು ಬೊಕ್ಕ ಅವೇನು ಇನ್ಸ್ಟಾಡ್ಲ ಪಾರ್ದೆ ಸೊ ಒಂದು ಮಸ್ತ್ ಶೋಕ್ ಉಂಡು ಮ್ಯಾಟ್ಲ ದಪ್ಪ ಉಂಡು ಒಂದು ಬೊಕ್ಕಗಳ ಯೂಸ್ ಉಂಡು నేను ಇಂಟು ಲಾಕ್ ದೆತ್ತದು ಬೊಕ್ಕಗಳ ಕೈಟ್ ಗೊಬ್ಬರ ಕುರುಲಿ ಬೊಕ್ಕ ಒಂಜಿ ಕನ್ನಡಿ ಕೊಡ್ತೇವೆ ಸೊ ಕನ್ನಡಿ ತೆಗೆದು ಗೊಬ್ಬರ ಐ ಬೊಕ್ಕ ಆಮೇಲೆ ಪಿಯೋನು ಬರ್ತದೆ నేను ಆನ್ ಮಾಡ್ಕೊಂಡು ಬ್ಯಾಟ್ರಿ ಮಾಡೋದು ಫಸ್ಟಿಗೆ ಅಂಚಂಬಳ ಆನ್ ಮಾಡ್ಕೊಡು ಐ ಬೊಕ್ಕ ನೆಟ್ಟು ಸೌಂಡ್ ಬರ್ತದೆ ಸೊ నేను ದೊಂಕರೆ ಬಾಲೆ ಕಾರಣ కొంచెం మస్తు షోక్ ఉన్నాయి క్యాన్ 499 కొర్తాను ఫ్లిప్కార్ట్ది సో గైస్ బై మన్ పొలి ಬೋಡಾಂಡ ಸೊ ನೆತ್ತನಿಕ್ಕೆ ಬ್ಯಾಟ್ರಿ ಪಾಡಿ ನೆತ್ತ ಬ್ಯಾಟ್ರಿ ನನಕ್ಕೆ ಬಾದಿತ್ತೆ ಸ್ಮಾಲ್ ಡಕ್ ದಿಕ್ತು ಪಾಡಿ ಒಂಚ ಒಂಜಿ ಆನ್ ಮನ್ಪರೆಂಡು ಸೊ నేను ಆನ್ ಮನ್ಪುಂಡು ಸೊ ಮಸ್ತ್ ಶೋಕ್ ಉಂಡು ಹಿಂಗೆ ಮಸ್ತ್ ಲೈಕ್ ಆಂಡು ನಿಂಚ ತೆಪ್ಪರೆ ಎಂದದು ಸೊ ಅವೇನು ನಾನು ಎಡೆ ಬನ್ನಾಗ ಬರ್ಪನೆ ಶುದ್ಧ ಆರ್ಡ್ರ್ ಕೊಡ್ತಾರೆ ಎಡೆ ನೆಟ್ಟು ಬೈದು ನಾವು ಎಡೆ ಬರ್ಪನಾನಿ ಒಂದು ಲಾಭ ತಿತ್ತನ ಸೊ ನೆಕ್ಸ್ಟ್ ಏನು ಕೋಡೆ ನೀನು ಕೊಟ್ಟು 4 ದಿನ ಆತಂದ್ರೆ ಸ್ಮಾಲ್ ಡಕ್ಕದೇನು ಸೊ ಕೋಡೆ ಡೆಲಿವರಿ ಆಡು ಸೊ ಶುಕ್ ಉಂಡವಲ್ಲ ಐಟ್ ತೂಪಲು ಏನು ಪ್ಲೇ ಆನಾಗ ಸೊ ಎಂಚುಂಡು ತೋಚಾವೆ ಸ್ಮಾಲ್ ಡಕ್ ನಾನು ತೂದಿಪ್ಪಾರ ಇಳ್ತಾಡು ಪೂರ ಶೂಕ್ ಉಂಡು ನಿನ್ನ ಕಂತದ್ದು ಸೆಟ್ ಮಾಡ್ಬಾರ ಕನ್ಫ್ಯೂಸ್ ಆತ್ಕೊಂಡು ಫುಲ್ ಎಂಚಂದೆ ಗೊತ್ತಾಯ್ಚಿ ಬೊಕ್ಕ ಆಯ್ತಾ ಇಮೇಜ್ ತೂದೆ ಸೆಟ್ ಮಂತನ ಬಾಕ್ಸ್ದ ಇಮೇಜ್ ತೂದೆ ಸೊ ನೆಕ್ ಬ್ಯಾಟ್ರಿ ಪಾಡೋಡು ನೆಕ್ಲ ಬ್ಯಾಟ್ರಿ ಮುಲು నేను ದೆತ್ತದ ಬ್ಯಾಟ್ರಿ ಪಾಡಾರೆ ಕೊಂಚ ಶೋಕು ಮಸ್ತ್ ಏನಟೆ ಆನ್ ಮಾಡ್ಕೊಡು ಸೊ ಗೈಸ್ ನಾನು ಫ್ಲಿಪ್ಕಾರ್ಟ್ ಆರ್ಡರ್ ಬಂದನು ಲಿಂಕ್ನ ಪಾಡ್ಬೇಕು ಕಟ್ಪಲ್ಲೆ ಡಿಸ್ಕ್ರಿಪ್ಷನ್ ಪಾಡ್ದು ಬಿಟ್ಟೆ ಮಂಚು ನನ್ನ ತಲೆಯನ್ನು ಪರ್ಚೇಸ್ ಮಂತೆ ನಾನು ಪಂಪೆ ಒಬ್ಬರು ಪರ್ಚೇಸ್ ಮಂತೆ ಅಂದು ಟಿವಿ ದೀತೇನೆ ಬಾಲ್ ಹಾಕಿದಲ್ಲಿ ಅಂಚ ಸೊ ನಮ್ಮ ನೆಕ್ಸ್ಟ್ ವೀಡಿಯೋ ತಿಕ್ಕಗ ಏನಾಂಡಲ ವಿಷಯ ಇತ್ತು ವೀಡಿಯೋ ಮನ್ಪೇನು ವೀಡಿಯೋ ಮಂತನ ಎಡಿಟ್ ಮಾಡ್ಬಿಡೋ ಟೈಮ್ ಇಪ್ಪುಜಿ ಪಾಡ ಟೈಮ್ ಇಪ್ಪುಜಿ ಸೊ ಅಂಚ ಬಂಗ ಆತನು ಒಂಜು ವರ್ಷದ್ದು ಮಂತನ ಪೂರ ವೇಸ್ಟ್ ಆಗ್ಲಿಕ್ಕೆ ಒಂದುಂಡೆ ಬಂಡಿಂಗ್ ದಾಲ ಪಾಡರೆ ಒಂದು ಇಜ್ಜಿ ಆ ವಿಬ್ಸ್ಲ ಪಾರ್ಸೆಂಟ್ ಡೌನ್ ಆಗ್ತದೆ ವಿಬ್ಸ್ಲ ಸೊ ಸಪೋರ್ಟ್ ಮಾಡ್ಲಿ ನಾನು ನೆಕ್ಸ್ಟ್ ವಿಡಿಯೋ ತಿಕ್ಕ